ಹಾಯ್ ನಮಸ್ಕಾರ ಮಾಂತರೆಗಳ ಹೋಮ್ ಫುಡ್ ಟ್ರಾವೆಲ್ಗೆ ಸ್ವಾಗತ. ಇನ್ನೊಂದು ಮಲ್ಪನ ಐಟಮ್ ಅಂಜಲ್ ಫ್ರೈ ತುಗ ಎಂಜ ಮಲ್ಪನ ತುಗ ಮಾಂತರೆಗಳ ವಿಡಿಯೋಗೆ ಸ್ವಾಗತ. ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕ. ಫಸ್ಟಿಗೆ 30 ಗ್ರಾಮ್ ಆಪ್ನತ್ತೆ ಕಾರ್ನ್ಫ್ಲವರ್, ಬುಕ್ಕ ಫಿಶ್ ಫ್ರೈ ಪೌಡರ್, ರೆಡ್ ಚಿಲ್ಲಿ ಪೌಡರ್, ಗರಂ ಮಸಾಲ, ಬುಕ್ಕ ನಿಗಲೆ ಬಾಡ್ನ ಚಿಕನ್ ಮಸಾಲ ಚೂರು ಬಾಡನೊಳಿ, ರುಚಿಗೆ ತಕ್ಕಷ್ಟು ಉಪ್ಪು, ಬುಕ್ಕ ಮಂಜಲ್ ಪೊಡಿ ಬಾಡ್ದು ಎಡ್ಡ ಮಿಕ್ಸ್ ಮಲ್ತೊನ್ನೆ ತಾರಾಯ್ತೆನ್ನೆಟ್ ಮಿಕ್ಸ್ ಮಲ್ಪೊಡು. ಅವತ್ತು ನಮ್ಮ ಮೂರ್ತಿ ಅಂಜಲ್ ಉಪ್ಪುಲ ಮಂಜಲ್ಲ ಪಾಡ್ದು ದಿಡ್ತುತ್ತ ಐನು ದೆಕ್ಕದು ನಮ್ಮ ದಿನೋಡು. ಬುಕ್ಕ ಪುಳಿ ನಿಗಲೆ ಲಿಂಬೆ ಯೂಸ್ ಆನ್ ಪುಳಿ ಏನೋ ಲೋಟ ಪುಳಿ ತಂದನೆ ಒಂಚ ಚೂರು ಪಾಡ್ದು ಎಣ್ಣೆಡ್ ಮಿಕ್ಸ್ ಮಲ್ತಾಂಡು ನಾನು ಅಂಜಲನ್ನು ಮೀನು ಎಡ್ಡೆ ಮಿಕ್ಸ್ ಮಲ್ತದೆ ಅರ್ಧ ಗಂಟೆ ಮಸಾಲ ಒಯ್ಪೆರ ದಿನ ನೋಡು. ಅರ್ಧ ಗಂಟೆ ಆಪುನತ್ತು ದಿಟ್ಟು ಎಡ್ಡೆ ಒಯ್ತನೇ ನಮ್ಮ ಅಂಜಲ್ ತವಾ ಫ್ರೈ ಎಡ್ಡೆ ಆಪನೆ ಮಂತ ಮಿಕ್ಸ್ ಮಲ್ತಾಂಡು ನಾನು ಅರ್ಧ ಗಂಟೆ ದಿರ್ಕ ಬೊಕ್ಕ ಒಂಜಿ ತವಾ ನಾನ್ ಸ್ಟಿಕ್ ತವಾ ಐಕ್ ತಾರಾಯ್ತೆಣ್ಣೆ ಪಾಡ್ದು ಎಡ್ಡೆ ಬೆಚ್ಚ ಮಲ್ತಿ ನೋಡು. ಬೊಕ್ಕ ಮೀನು ಪಾಡ್ದು ಮೀಡಿಯಂ ಫ್ಲೇಮ್ ಉಂಟು ದಿಡೋಡು ಪಾಡ್ದು ಒಂಜಿ 5 ನಿಮಿಷ ಅನಾಗ ನಾನೊಂಜಿ ಸೈಡ್ ಮಗತು ಪಾಡ್ದು ಒಂಜಿ 2 ಮಿನಿಟ್ ಬೇಯರದಿರೋಡು. ಬೊಕ್ಕ ನಮ್ಮ ಅಂಜಲ್ ಫ್ರೈ ರೆಡಿ ಆಂಡ್ ನೆಕ್ಸ್ಟ್ ಎಲ್ಲ ಅಂಚನೆ ಮಂತೊನ್ನೆ ನಮ್ಮ ಅಂಜಲ್ ಫ್ರೈ ರೆಡಿ ಆಂಡ್ ಒಣಸದೊಟ್ಟಿಗೆ ಒಂಜಿ ಎಡ್ಡೆ ಐಟಮ್ ಅಂಜಲ್ ತವಾ ಫ್ರೈ. ಮಾಂತರೆಗಳ ಈ ವಿಡಿಯೋ ಇಷ್ಟ ಅನ್ನೋದಿರ ತಂದುಳ್ಳೆ ಅಂಚನೆ ನಾಲ್ನ ಹೊಸ ವಿಡಿಯೋಗೆ ಬಡತ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಕ್ಕಡತನ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ತು ನೋಟಿಫಿಕೇಶನ್ ಆನ್ ಮಂತು ಆಲ್ ಸೆಲೆಕ್ಟ್ ಮಲ್ಪಲೆ. ಮಾಂತರೆಗಳ ಧನ್ಯವಾದ. ನಾನೊಂದು ವಿಡಿಯೋ ಹಿಡ್ದುಕ ಆತಂಟ ಮಾಂತರೆಗಳ ಬಾಯ್ ಧನ್ಯವಾದಗಳು.